ತಿಕ್ಕಿ ತಿಕ್ಕಿ ಕವಿತೆಯೊಂದ್ರ ತೊಂಡೆ ಕುಳಿಯು ತದುಂಬುವುದೇನು ಸಿಕ್ಕಿ ಮುಕ್ಕಿ ನೆರುಪಿಲ್ ಸಿಕ್ಕಿ ಎಂದಂತಿಸಿകൾ குழம்புவதேனோ இமை நீவும் கனவாய் படர்ந்தாய் கண்மூடி வாழ்ந்தேனே நிழல் போலே தினமும் தொடர்ந்தாய் அகலாமல் உறைந்தேனே ಕಟೀಲ್ಗೂ ಹೋಗ್ಬೇಡ ನಮ್ಮ ಫ್ಯಾಮಿಲಿ ಫುಲ್ ಉಳ್ಳವನ್ ಕುಡಂಜೇರು ಅಪ್ಪ ಅನ್ಶು ಬೊಕ್ಕ ಬೊಕ್ಕ ಕರಿಯಾ ಅಂಶು ಹೇರ್ ಕಟ್ ಮನ್ಪದೀನಿ ಅಮ್ಮುರೇನಿ ಅವ್ಳು ಕುಡ್ಲಕ್ ಹೋದಾಗಿತ್ತನ ತಳಬುನ ಪ್ರಿಯಾಂಶು ಇತ್ತು ಶಾಲೆಗೆ ಹೋಗ್ಬೇಕ ಪ್ರಿಯಾಂಶು ಶಾಲೆಗೆ ಹೋಗ್ಬರತ್ತೆ ಎತ್ತನೇ ಕ್ಲಾಸ್ ಇರು ಎಲ್ಗೆ ಇಜ್ಜತಾ ಶಾಲೆ ಇರ್ತಾದ ಕಲ್ಪ ಇರು ಶಾಲೆ ಇರ್ತಾದ ಕಲ್ಪ ಇರು ಬಂಗಾರ ಶಾಲೆ ಇರ್ತಾದ ಕಲ್ಪ ಇರು ಶಾಲೆ ಇರ್ತಾದ ಕಲ್ಪ ಇರು ದಾದಪುರ ಕಲ್ತಾರೆ ಇರು ಪದ್ಯ ಕಲ್ತಾರೆ ಇರು ಓ ಪದ್ಯ ಪನ್ಲ ಪನ್ಲ ತುಕ ಕೃಷ್ಣ ಗೋಪುಲ ಪಲ್ಲೆ ಅನ್ಶು ಪಪ್ಪ ಒಳ್ಳೆಯರು ಪಪ್ಪ ಅಲ್ಲ ತವರಡಿತ್ತಂಡಿ ಇದು ಇದು ಪುತ್ತೂರು ಪೋಪುನ ಆತನಮ್ಮ ಬಗದೂರ ಪುತ್ತೂರು ಪೋಪುನ್ ಪುತ್ತೂರುಗು ಕರಿಯ ದೋಚನ ನಿದ್ದೆ ಹೋಲ್ಲ ಕೊಡೆ ಲೈನಿಗೆ ದಿತ್ತೇರು ಅಂಚು ಕೊಡೆ ಬೋಡ ಕೊಡೆ ತುಲ ಲೈನಿಗೆ ದಿತ್ತೇರು ಕಲ್ಲರ್ ಕೊಡೆ ಇಶಿ ರೋಡ್ ಸ್ವಲ್ಪ ಅಲ್ಲ ವರ್ಷ ಬರೋನುಂಡು ವರ್ಷ ಬತ್ತಿನ ಹನಿನ್ ಸಣ್ಣ ನಂಗೆ ಗಾಡಿಡೆ ಹೋಟೆಲ್ ಆತನಿ ಅಂಚು ಬೋಡ ಈರ್ನ ಟಿಫಿನ ಅಂಚಿನ ಟಿಫಿನ್ ಬಾಕ್ಸ ಕೊಡೆರೆ ನೋಡು ಇರಬೋಡ ಅಮ್ಮ ಕೃಷ್ಣ ಗೋಡಿಗೆತ್ತ ತಿನ್ನಾಡು ಕೃಷ್ಣ ಕೊಂಚ ಬಿಸಿ ಅಂತಿಂದ ಅಂಚು ರೂಪಾಯಿ ಅರಿ ಸೂಪರ್ ಅಂತ ಚಟ್ನಿ ಉಂಟು ನಾವಿನ್ನೇ ಬರ್ತೀವಿ ಚಟ್ನಿ ಈತು ಬಂದಿದ್ದು ಅರ್ಥ ಕೃಷ್ಣ ಇಂಚು ಬಲ ರೋಜಿಗೆ ಬೊಪ್ಪಲ್ ಇಂಚು ಬಲ ಮೊಬೈಲ್ ಹಾನಿಗೆ
ಜೋರು ಬಡ ಹಾಪುನಿ ಹನಿ ಗಂಟೆ ನೋಡಿ ಗಂಟೆ ಫೋನಾಗ ಜೋರು ಬಡ ಹಾಪುನಿ ಹೋಟ್ಲು ಬಿಟ್ಟು ಎತ್ತು ಕೊಡ್ತಾರ ಪಕ್ಕದಾನೆ ఇంకా అత్తిಗೆ ఇడ్లీ కాన తిత్తిరు చూడు బండి దించిండి ಎಂಕಲ್ಲ ಮದುವೆ ಹಬ್ಬಕ್ಕ ಕಟ್ಟಿಲಿ ಪೋತು ಸರ್ ಇರ್ಬೋತಾರ ಯಾಕೋತೀನಿ ಸರ್ ಮದುವೆ ಎಂಕಲ್ಲ ಮದುವೆ ಕಟ್ಟಿಲ್ಲ ಅಂತೀನಿ 5 ಓಕೆ ಅಲ್ಲ ಪೋತು ಕಟ್ಟಿಲ್ಲ ಅಲ್ಲ ಸಬ್ಸ್ಕ್ರೈಬರ್ ಉಳ್ಳೇರು ಅದು ಬುಧಾರ ಚೇತನ್ ಮಾಡಿದ್ದು ಅವರ ಬಲೆ ಅಕ್ಕ ಬನ ಒಂದಿತ್ತೇನೆ ಕಟ್ಟಿಲ್ಗೆ ಬಲೆ ನಾರಿಚ್ಚೇನೆ ಒಂದೊಂದು ಒಂದೊಂದು ಸಬ್ಸ್ಕ್ರೈಬರ್ನ ಕೇಳಿರು ಪೋಪುನಾಟ ಕೃಷ್ಣ ನಿದ್ರೇನಾ ಅಂಚ್ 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 ಜೋರ್ ಬರ್ಸ ಬರಡು ಹನಿನ ಕೊಡೆ ಪತ್ತು ಅನ್ಲ ಬಂಡೆ ಹನಿ ಕೊಡೆ ಪತ್ತು ಅಂದಿದ್ದಲ್ಲ ಅಲ್ನ ಕೊಡೆ ಚಂಡಿ ಹಾಪುನಿಗೆ ಅವ್ ಬ್ಯಾಗ್ ಹಿಡಿದು ಎರದೆತ್ತಂದು ನಂಗೆ ಕೊಡೆ ಅಂತ ಹನಿ ಬರ್ಸ ಹೊತ್ತಿನ ಬರ್ಸ ಬರ್ತೇನೆ ನಾನು ಈ ಚಂಡಿ ಎಲ್ಲ ಗೊತ್ತು ಚಂಡಿ ಎಂಕ್ಲು ಬಂತ ಕೊಡೆ ಪತ್ತೋನು ಒಂದು ಬೊಬ್ಬೆ ಬಾರ್ದು ಬಂತೆ ನಾನು ದೊಡ್ಡಪುರ ಬರ್ಸ ಬರೋದುಂಟು ಜುಲ ಪನಿ ಬರೋದುಂಟು ಬರ್ಸ ಕ್ಲೈಮೇಟ್ ಬಾರಿ ಸೂ కట్టిలు రష్ ఉంది ఫంక్షన్ మధ్య ఇప్పుడు మస్తు ఉంటాను ನಮ್ಮ ದೇವಸ್ಥಾನಕ್ಕೆ ಬರ್ತಾ ದೇವಸ್ಥಾನಕ್ಕೆ ಬರ್ತಾ ಅಂದ್ರೆ ಲೈಫ್ ಕಟೀಲ್ಗೆ ಪೋನಾಗ ಅಲ್ತ ಸುದೆ ತೂಪುನ ನಂಜಿ ಮಲ್ಲ ಖುಷಿ ನಂದಿನಿ ತುದೆ ತೂಪುನ ಮಸ್ತ್ ಖುಷಿ ಆಪುಂಡು ಅವಳು ಎಂಕ್ ಪೋನಾಗ ಮಸ್ತ್ ಬರ್ಸ ಇತ್ತುಂಡು ಅಂಚದ ಸರಿ ವೀಡಿಯೋ ಮನ್ಪರೆಲ್ಲ ಐಜಿ ಬೊಕ್ಕ ಲೈನ್ ಹಿಡ್ಪಾಯರ ಇತ್ತುಂಡು ಜನ ಜಾಸ್ತಿ ಇತ್ತುಂಡು ಸಂಡೆ ಆತ ಮದಿಮೆಲ್ಲ ಇತ್ತುಂಡು ಸೊ ಅಂಚದ ಜನ ಜಾಸ್ತಿ ಇತ್ತರು ಲೈನ್ ಹಿಡೇ ಪೋಂದಿತ್ತ ಬರ್ಸ ಬೇತೆ ಬಟ್ ಖುಷಿ ಆಂಡು ಅದಕ್ಕೆ ಪಂಡ ಏನು ಮಸ್ತ್ ವರ್ಷ ಆಯ್ಬೊಕ್ಕ ಕಟೀಲ್ಗೆ ಪೋಂದಿಪ್ಪುನು 10-11 ವರ್ಷ ಆಂಡು ಆಪುಂಡು ಇಂಕ್ ಎಕ್ಲು ಬರಲ್ಲ ಪೋತು ಜನ್ಮದ ಮೇ ದಪ್ಪಗಾನೆ ಪೋತೀನಿ ತೋಜೋಡು ನೆನಪಿಜ್ಜೆ ಇಂಕ್ ಸೊ ಅಂಚದು ಮಸ್ತ್ ಖುಷಿ ಆಂಡು ತೂಲೆ ನಿಕ್ಲೆ ಎತ್ತು ಜನ ಉಲ್ಲೇರಿಂದು ಬೊಕ್ಕ ವೀಡಿಯೋ ಉಲಾಯಿ ಅಲವ್ ಇಜ್ಜೆ ಇಂಕ್ಲೆಗ್ ಪಿದಾಯ್ಡ್ ವೀಡಿಯೋ ಮನ್ಪೊಲೆ ಆಯ್ತು ಬಟ್ ದೇವಸ್ಥಾನದ ಉಲಾಯಿ ವೀಡಿಯೋ ದೆಪ್ಪೆರೆ ಇಜ್ಜಿ ಬಟ್ ಮೂಲು ತೂಲೆ ನಿಕ್ಲು ವೀಡಿಯೋ ಪಾಡೊಂದುಲ್ಲೇರು ಪಿದಾಯ್ಡ್ಲ ದೇವರನ್ನ ಪೂಜೆ ಅಪ್ಪನ ಪುರ ನಮ್ಮಕ್ಕ ವೀಡಿಯೋ ತೂಲಿ ಒಂಜಿ ಮಸ್ತ್ ಎಡ್ಡೆ ಅಂಡ್ ಅದಕ್ಕೆ ಪಂಡ ಮಾತೆರೆಗ್ಲ ಉಲಾಯಿ ತುವರ ಆಪುಜಿ ಸೊ ಪಿದಾಯ್ಡ್ಲ ನಮಕ್ ದೇವರನ ದರ್ಶನ ಮನ್ಪೊಲಿ ವಿಡಿಯೋ ಮುಖಾಂತರ ಇಜಿನ ಉಲಾಯಿ ಪೋದೆ ಮನ್ಪೊಡ ಆಪುಂಡು ಬಟ್ ಉಲಾಯಿಡ್ಲ ನಮಕ್ ಸರಿ ತುವರ ಆಪುಜಿ ಅದಕ್ಕೆ ಪಂಡ ಮಸ್ತ್ ಜನ ಇಪ್ಪುರತ್ತೆ ಮಸ್ತ್ ಬರ್ತು ದೇವರನ ಕೈತಲ್ಲಿ ಉಂತರ ಆಪುಜಿ ರಪ್ಪ ದೇವರನ ದರ್ಶನ ಅದು ಎಂಕ್ಲು ಬರೋಡು ಸೊ ಉಲಾಯಿಲ ನಮಕ್ ತೂಲಿ ವಿಡಿಯೋದ ಮುಖಾಂತರ ದೇವಿನ ಅಂಚನೆ ಮುಳ್ಳು ಮದಿಮೆ ಲಾವೊಂದುಂಡು ತೂಲಿ ನಿಕ್ಲು ಮಸ್ತ್ ಮದಿಮೆ ಕಟೀಲ್ಡಂತೂ ಮಸ್ತ್ ಮದಿಮೆ ಆಪುಂಡು ತಟ್ಟಿರಲ್ಲ ದೇವಸ್ಥಾನದ ಉಲಾಯಿ ಪಾಯರು ಕೃಷ್ಣ ಅಂತ ತಟ್ಟೋಡಿಗೆ ಮದಿ ಮೇಲೆ ಕೃಷ್ಣ ಅದು ನಮ್ಮ ಆನೆದಡೆ ಪೋಂದುಲ್ಲ
ಆನೆದಡತ ಹನಿ ಈ ಆನೆನಾ ಹನಿ ಆನೆಗೆ ಮೊಬೈಲ್ ಬಿಟ್ಟಿರಲ್ಲ ಬೋಡಿಗೆ ಮಲ್ಲ ಆನೆ ಗೋಶಾಲೆ ಗೋಶಾಲೆ ಉಂಡು ಈ ಸೈಡ್ ಕೃಷ್ಣೆ ಪೋಯಿ ಆನೆದ ಕೈತಡೆ ಪೋಪೆ ಅಂದ್ರೆ ವರ್ಷ ಬರುವನುಂಡು ನಮ್ಮ ಪಿದಾಡಿ ಆಯ್ತು ದರ್ಶನ ಅದು ನಾನೊಂಜಿ ಸತ್ಯನಾರಾಯಣ ಪೂಜೆ ಉಂಟು ಕಿನ್ನಿಗೋಳಿ ಅದಕ್ಕೆ ಅಡೆಗೆ ಹೋದ ಬೊಕ್ಕ ಪೋಪುನು ನಂಗೆ ನಮ್ಮ ಕಾರ್ 2 ಜನ ಕಂಡಕ್ಟರ್ ನಕ್ಲೇರು ಮಕ್ಕಳ ಒಂಜಿ ಡ್ರೈವರ್ 2 ಕಂಡಕ್ಟರ್ ಕೃಷ್ಣ ಪಿರಾವ್ ಪೋಯಿತ್ತೆ ಅಂಚುನ ಪುತ್ತೂರು ಹಾಗೆ ಪುತ್ತೂರ್ದ ಬುದರ್ಲೆತ್ತೆ ನಾಪುಜಿ ಕುಡ್ಲಾ ಖುಷಿ ಪುತ್ತೂರಂಚಿ ಬಿಡ್ದು ಕೋಡೆಗ್ಲಾವ್ ಅತ ಅಂಶ ಪುತ್ತೂರಂಚಿ ಬಿಡ್ದು ಎರಡು ಕೋಡಿಗೆ ಹೋದು ಇಲ್ಲಾಗ ಹೋಗಿಲ್ಲ ನನ್ನ ಪೊಳಾಲಿಗೆ ಒಂದು ಕೋಪು ನಾನು ಉಂಡುಗೆ ಗೊತ್ತಿಚ್ಚು ರೋಸ್ ಆಗ್ತಿಲ್ಲ ಚೆಲ್ಲರಿ ಪಿಲ್ಲರಿ ಪೂರ ಪಿರಾವುಡಿಲ್ಲ ಕಂಡಕ್ಟರ್ ನಾಗ್ಲೆ ಪಿರಾವುಡು ಹೋಯ್ 2 ಜನ ಅಂಚು ನಾನು ಮಲ್ಪುನು ಮೆಲ್ಲ ರಿಟರ್ನ್ ಬಂದಾಗ ವರ್ಷ ಬರೋದಿತ್ತು ಸೊ ಕ್ಲೈಮೇಟ್ ಮಸ್ತ್ ಆಯ್ಕಿತ್ತು ನಾಯ್ಕು ವೀಡಿಯೋ ಮಲ್ತೀನಿ ನಾನು ಈಗ ಕ್ಲೈಮೇಟ್ ತುಪ್ಪು ಬಣ್ಣ ಮಸ್ತ್ ಇಷ್ಟ ನಿಕ್ಲೆಗಳೇ ಗಂಡ ಕ್ಲೈಮೇಟ್ ತುಪ್ಪನ ಇಷ್ಟ ಇತ್ತು ಕಮೆಂಟ್ ಮಲ್ತು ಪನ್ಲೆ ಓಕೆನಾ.
ಕೊಳಲಿಗೆ ಪೋಯಿಂದು ಬತ್ತನವ ಬರ್ಸ ಬರೋಂದಿತ್ತುಂಡು ಜೋರು ಆಂಡ ದಾದ ಮಲ್ಪನು ದೇವರನ ದರ್ಶನ ಆಯ್ತು ಅದಕ್ಕೆ ಪಂಡ ಬಾಕಿಲ್ ಪಾಡ್ದಿತ್ತಿರು ನಮ್ಮ ಮನೆಗೆ ಲೇಟ್ ಆಯ್ತು ನಾ ತಂಚಾದು ಮಲ್ಲೇಜಿನ ನೆಕ್ಸ್ಟ್ ಕುಡೋರ ತೂಕ ಅಂದು ನಮ್ಮ ವಾಪಸ್ ಬತ್ತ ನನವರ ಪೊಳಲ್ದ ರಾಜರಾಜೇಶ್ವರಿ ಅಪ್ಪೆನ ತೂವರ ಅಂದೆ ನಾನು ನೆಕ್ಸ್ಟ್ ವರ ಪೋಡು ಬರ್ಸೆಲ್ಲ ಬರೋಂದಿತ್ತುಂಡು ಇಲ್ಲೆಲ್ಲ ಏರ್ಲ ಇಜ್ಜತ್ತ ಸೊ ಅಂಚದು ನಮ್ಮ ರಿಟರ್ನ್ ಬತ್ತ ಕಾಪೇರ ಆಯ್ಚಿ ಬರ್ಸೆಲ್ಲ ಇತ್ತುಂಡು ಸೊ ಅಂಚಾದು ನಮ್ಮ ಬ್ಲಾಕ್ ಇಲ್ಲ ದಾದಾ ಇಜ್ಜಿ ಎನ್ನ ಮೊಬೈಲ್ ಅದ ಅಪ್ಪುಗೆ ಚಳಿ ಶುರು ಆಯ್ತು ನಿನಗೆ ಅಪ್ಪು ಕುಡಿ ಆಡಂದಲ್ಲ ಕೊಳಲಿಗೆ ಪೋಯ ಬಟ್ ಕೊಳಲಿಡು ಕ್ಲೋಸ್ ಆದಿತ್ತಂಡು ಸೀದಾ ಬರ್ತದ ಅದಾನಿ ಚೆಂಕದ ಐಬ್ರಸ್ ಬಂದು ಬರುತ್ತೀನಿ ಬರ್ಸ ಬಿಡುತ್ತ ರಟ್ಲೆ ಎಂಬುದು ಪಪ್ಪರ ಪುದರಿ ಕೊಡು ಅಂದ ಅಂದಂದು ನಂಬರ್ ಅಂದಂದು ನಂಬರ್ ಮಾತ್ರ ಎನ್ನ ಬಾಡ್ದಿನಿ ಮಲ್ಲೇಜ್ ಕೊಟ್ಬಿಟ್ಟು ರೆಡ್ ಪಾರ್ಸೆಲ್ ವರ್ಷ ಕಮ್ಮಿ ಹೊಡೆ ಕೃಷ್ಣ ವರ್ಷ ಕಮ್ಮಿ ಹೊಡ್ ಬನ್ನಿ ಐಬ್ರಸ್ ಕೊಡು ಚಲಿ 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 ಎಷ್ಟು ಚಲಿ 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 ಅಂಶು ಅಲ್ಲಿ ನಿದ್ರೆನಾ ಅಂಶು ನಿದ್ರೆ ನಿಕ್ಕದಾನೆ ನಿದ್ರೆ ವೈದ್ಯಜಿ ಐ ನಿಂಗೆ ನಿದ್ದೆ ಬಂದಿಲ್ಲ ನಿಂಗೆ ನಾಳೆ ಶಾಲೆ ಇಷ್ಟೊತ್ತಿಗೆ ಶಾಲೆಯಲ್ಲಿ ಕೃಷ್ಣ ಅದ ಕೃಷ್ಣ ಮತ್ತೆ ಶಾಲೆ ಬಂದು ನಿದ್ರೆ ಮಲ್ತದಿಪ್ಪನ ಮೆಲ್ಕಾರಡು ನಾಟಕ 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 ಇದು ನೀರು ಅಲ್ಪ ಗುರುನಾಟೆ ಒಳ್ಳೆ ಓಕೆ ಅಪ್ಪಂಡ ಇನ್ನಿತ ಈ ಕಿನ್ನೆ ವ್ಲಾಗ್ ನೀಡಿಗೆ ಮುಗಿಪ್ಪಾನೆ ನೆಕ್ಸ್ಟ್ ವ್ಲಾಗಡು ಕೂಡ ತಿಕ್ಕುವೆ ಅಂತೇಟ ಮಾತಿರಲ್ಲ ಖುಷಿ ಆದಿ ಪ್ಲೇ ಮಾತ್ರ ಇಲ್ಲ ಖುಷಿ ಜೀವನಲಿ ಜೈ ರಾಧೆ ಕೃಷ್ಣ ಹರಿ ಕೃಷ್ಣ ಹರಿ ಬೋಲ್ ಮಾತಿರಗ್ಲಾ ಕೃಷ್ಣ ಕೃಷ್ಣ ಮುರಳಿ ಕೃಷ್ಣ ಕೃಷ್ಣ ಮುರಳಿ